ಇಂಚ ದೀಪಿನಿ ಮೂರು ಇಂಚ ಒಯ್ಪುನ. ಹಾ, ಅಂಚ ಆಯ ಬೋರ್ಡ್ಗೆ ಕೈ ಬರೋದುಂಡಲ್ಲ ವಿಡಿಯೋಗ್ರಾಫರ್ನ. ವಿಡಿಯೋಗ್ರಾಫರ್. ಬಚ್ಚನ್ ಕೈ ಕಟ್ಟಿಂಗ್ ಇತ್ತಂಡ ಲೆಪ್ಪಲಿ, ಬರ್ಪೇರು, ಆರ್ಡರ್ ಕೊರ್ಲಿ, ಬರ್ಪೇರು. ಬಚ್ಚನ್ ಕಾಯ್ದ ಮಿಲ್ಕ್ ಶೇಕ್ ತುಲಿ ಕಲರ್ಫುಲ್ ಆದ್ ತೋಜೊಂದುಂಡಿತ್ತೆ. ಪಾಡ್ವೇರು ಗ್ಲಾಸ್ಗ್. ಎಂಜಾತನ್? ಸೂಪರಾ? ಮಾತರೆ ಗ್ಲಾಸ್ ಅಲ್ಮೇಲು ಯಾನ ನಿಕ್ಲೇನ ಮೊಕೆದ Priyanka Santosh. Welcome back to my YouTube channel ತುಡರದ ಬೊಲ್ಪು. ಇನಿ ನನೊಂಜಿ ಯಾನ್ ಎಡ್ಡೆದೊಂಜಿ ಜ್ಯೂಸ್ದ ರೆಸಿಪಿ ದೊಟ್ಟು ಬೈದೆ. ಅವು ಬೇತೆ ಏನಲತ್ತು, ತುಲೆ ಬಚ್ಚನ್ಕಾಯಿ. ಉಂದೆಕ್ ನಮ ವಾಟರ್ ಮೆಲನ್ ಅಂದ್ ಪನ್ಪ. ವಾಟರ್ ಮೆಲನ್ದ ಯಾನೊಂಜಿ ಮಿಲ್ಕ್ ಶೇಕ್, ಬಚ್ಚನ್ಕಾಯಿದ ಮಿಲ್ಕ್ ಶೇಕ್ ಮಲ್ಪೆರೆಗ್ ಪಿದರ್ದೆ. ಅವು ಎಂಚ ಮಲ್ಪುನು ಪಂಡದು ಪನ್ಪೆ, ಬಲೆ. ಇತ್ತೆ ಸೆಕೆಕ್ ಬೋಡಾದ್ ಐಸ್ ಕ್ರೀಮ್ದ ವೀಡಿಯೋ ಮಲ್ಪ್ಲೆ, ಜ್ಯೂಸ್ದ ವೀಡಿಯೋ ಮಲ್ಪ್ಲೆ ಪಂಡದು ಎಂಕ್ ಮಸ್ತ್ ಜನ ಕಮೆಂಟ್ ಮಲ್ತೊಂದುಲ್ಲೆರ್. ಐಕ್ ಬೋಡಾದ್ ಯಾನ್ ನನೊಂಜಿ ಕಂಟಿನ್ಯೂ ಆದ್ ಒಂಜಿ ನಾಲೈನ್ ದಿನ ಐಸ್ ಕ್ರೀಮ್ ಬೊಕ್ಕ ಜ್ಯೂಸ್ದಾನೆ ವೀಡಿಯೋ ಪಾಡಿನ ಒಂಜಿ ಪ್ರಯತ್ನನು ಮಲ್ಪುವೆ. ಇತ್ತೆ ನಿಗುಲು ಬಚ್ಚನ್ಕಾಯಿಗ್ ನಿಗುಲು ಮಿಲ್ಕ್ ಶೇಕ್ಲ ಮಲ್ಪೊಲಿ, ಅತ್ತ್ಡ ಖಾಲಿ ಬಚ್ಚನ್ಕಾಯಿನ ನಿಗುಲು ಮಿಕ್ಸಿಡ್ ರನ್ ಮಲ್ತದ ಐಕ್ ಒಂಚೂರು ಎಡ್ಡೆ ಮುಂಚಿ, ಒಂಜಿ ನಾಲೈನ್ ಎಡ್ಡೆ ಮುಂಚಿ ಬೊಕ್ಕ ಒಂಜಿ ರಡ್ಡ್ ಮೂಜಿ ಎಸಳು ಏಲಕ್ಕಿ ಪಾಡಿಯೆರಡ ನಿಗಲೆಗ್ ಬಚ್ಚನ್ಕಾಯಿದ ಫ್ರೆಶ್ ಜ್ಯೂಸ್ ತಿಕ್ಕುಂಡು. ಅವು ಇನಿ ಯಾನ್ ಮಲ್ಪುನು ಬಚ್ಚನ್ಕಾಯಿದ ಮಿಲ್ಕ್ ಶೇಕ್. ಐಕ್ ಒಂಚೂರು ನಮ ಪೇರ್ ಪಾಡೋಡಾಪುಂಡು. ತುಲೇಸಿ ಏನ ಮಾತ ಬೋಡು ಬಚ್ಚನ್ಕಾಯಿದ ಮಿಲ್ಕ್ ಶೇಕ್ ಮಲ್ಪೆರೆಗ್ ಮನ್ ಪನ್ಪೆ. ತುಲೆ, ಒಂಜಿ ಬಚ್ಚನ್ಕಾಯಿ ಗೀತ ನೋಡು. ಅವು ನಿಗಿಲ್ ಕೇನ್ಲೆ, ಇತ್ತೆ ಪೂರ ಎಡ್ಡೆ ಬಚ್ಚನ್ಕಾಯಿ ಬರ್ಪುಂಡು. ಇಂಚ ಮಲ್ತಂಡ ಅವು ಗೊತ್ತಾಪುಂಡು ನಮಕ್ ಅವು ಚೀಪೆ ಉಂಡು ಇಜ್ಜಂದ್ ಅಂಗಡಿದಾಗಲಿ ಕೊರ್ಪೆರ್. ಬೊಕ ನಿಗಲೆಗ್ ಸಕ್ಕರೆ ಬೋಡಾಂಡ ಪಾಡೊಲಿ, ಇಜ್ಜಿಡ ನಿಗಲ್ ಸಕ್ಕರೆ ಪಾಡೊಡಂದ್ ಇಜ್ಜಿ, ಸ್ಕಿಪ್ ಮಲ್ಪೊಲಿ. ನಿಗಲೆಗ್ ಒಂಜಿ ಚೂರು ರುಚಿ ಬೋಡಾಂಡ, ಮಸ್ತ್ ಚೀಪೆ ಬೋಡಾಂಡ ನಿಗಲ್ ಪಾಡೊಲಿ. ಬೊಕ ನಿಗಲ್ ಆರೋಗ್ಯದ ದೃಷ್ಟಿಡ್ ತೂಪರ್ಡ ಸಕ್ಕರೆ ಪಾಡೊಡ್ಚಿ. ಎಂಕುಲು ಮೂಲು ಒಂಜಿ ಚಮಚದಾತ್ ಸಕ್ಕರೆ ಪಾಡುವ. ಬೊಕ ಯಾನ್ ಮುಲ್ಪ ಒಂಜಿ ಐನ್ ಏಲಕ್ಕಿಗೆ ತೊಂದೆ. ಉಂದೆನ್ ನಮ ಗುದ್ದೆರೆಗುಂಡು. ಒಂಜಿ ಚೂರು ಸಕ್ಕರೆನ್ ಒಂಜಿ ಪೇಪರ್ ಪಾಡೊಂದು ಅವೆನ್ ಗುದ್ದೊಡು. ಬೊಕ ನಿಗಲ್ ಪೇರ್ ಪಾಡೊಡು. ಪೇರ್ ಒಂಜಿ ಅರ್ಧ ಲೀಟರ್ ಆಪುಂಡು, ಕಾಲ್ ಲೀಟರ್. ನಿಗಲಿಗೆ ಏತ್ ಬೋಡು, ದಪ್ಪ ಜಾಸ್ತಿ ಬೋಡಾಂಡ ಜಾಸ್ತಿ ಪೇರ್ ಪಾಡ್ಲಿ, ಇಜ್ಜಿಡ ಒಂತೆ ಪೇರ್ ಪಾಡ್ಂಡಲ ಆಪುಂಡು. ಇತ್ತೆ ಸುರುಕು ನಮ್ಮ ಬಚ್ಚನ್ಕಾಯಿನ ಕಟ್ ಮಲ್ಪುಗ. ನಮ್ಮ ಬಚ್ಚನ್ಕಾಯಿದ ಸ್ಪೆಷಲಿಸ್ಟ್ ಉಲ್ಲೆರ್ ಮೂಲು ಕಟ್ ಮಲ್ಪುನಾರ್. ಆರ್ ಫಾರಿನ್ ರಿಟೈರ್ಡ್ ಬತ್ತೀರ್. ದೆ ಬಚ್ಚನ್ಕಾಯಿ ಕಟ್ ಮಲ್ಲಿ. ಇಂಚ ಕಟ್ ಮಲ್ಪುನು, ಇಂಚ ಪಾಡ್ದು. ಇಂದೆ ಏಸೋ ಕಟ್ ಆಂಡ್. ಎಂಕುಲು ಬಚ್ಚನ್ಕಾಯಿ ಬ್ಲಿಂಕಿಟ್ ಆರ್ಡರ್ ಮಲ್ದಿನಿ. ಅವು ಬ್ಲಿಂಕ್ ಪೋರೆಗ್ ಪುರ್ಸೊತಿತ್ತು ಅಂಚಾದ್ ಬ್ಲಿಂಕಿಟ್ ರಪಕ್ಕ ಒಂಜಿ ಆರ್ಡರ್ ಮಲ್ತೀನಿ, ಬತ್ತಂಡ ಅವು. 5 ನಿಮಿಷ ದೂಲಾಯ್ ಇದ್ದೀನಿ ಎಂಕಲೆಗ್. ಓಕೆ, ಚೀಪೆಂಡ ಗೊತ್ತಿಜ್ಜಿ, ಚೂರು ತುಕ ಟೇಸ್ಟ್ ತುಕ, ಚೀಪೆಂಡ ತುಕ, ರುಚಿ ತುಕ. ಚೀಪಂಡು. ಬಿತ್ತುದು ಒಟ್ಟುಗೆ ಪಾಡೋಣ ಮತ್ತೆ. ಬಿತ್ತಿ ದಪ್ಪೋಡು. ಅತ್ತು ಪಾಡು, ಬಿತ್ತು ಪಾಡುವೆರು. ಬಿತ್ತಿ ದತ್ತ ನಡ್ಡೆ. ಬಿತ್ತಲ ಪಾಡುವೆರು, ತುಂಬ ವೇಸ್ಟ್ ಮಾಡ್ತಾನೆ ಏನಲ್ಲ. ಅಂಚೆನೆ ಪೂರ ಕಟ್ ಮಲ್ಪೋಡು. ಇಂಚ ಪಂದನ ಅವು ಸರಿ ಸರ್ತ ಬರ್ಪುಂಡು ಇಂಚ ಕಟಿಂಗ್. ಬೊಕ ಬಲ್லுಳ್ಳ ನೂಲುಳ್ಳ ಮಲ್ಪುವೆರ್ ಕೆಲವೇರು ನೂಲುಡು. ನೂಲುಡು? ಹಾ. ಹಾ. ನೂಲುಡು ಕಟ್ ಮಲ್ಪರೆ ಆಪುಂಡು. ನೂಲುಡು ಪಂಡ ಇಂಚ ದೀಪಿನಿ ಮೂರು ನೂಲು ಇಂಚ ಒಯ್ಪುನ. ಹಾ, ಅಂಚ ನೂಲುನು ಇಂಚ ದೀದ್. ಇಂಚ ಇಂಚ ಒಯ್ತಿನ ಒಂದು ಮಾಸನ ಬರ್ಪುಂಡು, ಹಾ. ಕೆಲವೊಬ್ಬರ ಟ್ರಿಕ್ಸ್ ಉಂಡು ಬಚ್ಚನ್ಕಾಯಿ. ಯಾನ್ ಕೆಲವೊಬ್ಬರು ತೂತೆ ಮೊಬೈಲ್, ಬೇತೆ ಬೇತೆ ನಮೂನಿ ಕಟ್ ಮಲ್ಪುವೆರು. ಚೀಪೆಂಡ, ಚೀಪೆಂಡ. ಆಗಲೇ ಬೋಡಿಗೆತ್ತ. ಮತ್ತೆ ಚೀಪೆಂಡ, ಚೀಪೆ ತಿಂಡದ. ಚೀಪೆಂಡ. ಮೂಲು ಜನ ಉಲ್ಲೇರು, ಜನ ಸಂದಣಿ ನಾ ಮಂದೆ. ಚೀಪೆ ತಿಂಡ ಸಕ್ಕರೆ ಪಾಡೊಂದು ಇಜ್ಜಿ. ಅಂದ್, ಚೀಪೆ ಉಂಡು. ಸಕ್ಕರೆ ಪಾಡ್ದಿರನೆ ಎಡ್ಡೆ, ನ್ಯಾಚುರಲ್ ಆಪುಂಡು. ದೊಡ್ಡನ ವಿಡಿಯೋ ಎಡ್ಡೆ ಕಲೆಯೊಂದುಲ್ಲೆ ಝೂಮ್ ಮಲ್ತಿ ಶ್ಲೋಕ್. ಆಯ ಬೋರ್ಡ್ಗೆ ಕೈ ಬರೋದುಂಡಲ್ಲ ವಿಡಿಯೋಗ್ರಾಫರ್ನ. ವಿಡಿಯೋಗ್ರಾಫರ್. ವಿಡಿಯೋ ಮಲ್ತನ ಒಂದೊಂಜಿ ಮಲ್ಲೊಂದು ಏರು ವಿಡಿಯೋ ಅಲ್ಪೆರ್ ಅಗಲೆಗಿಜ್ಜಿ ಅದ ಆ ಶ್ಲೋಕ. ಅವಿತ್ ಒಂಜಿ ಗಳಿಗೆಡ್ ಖಾಲಿ ಆಪುಂಡು ಜ್ಯೂಸ್. ಬಕ ಈ ಬೇಸಿಗೆ ಕಾಲಗು ಅಂಚೆನತೆ. ಏತ್ ನಮ್ಮ ನೀರ್ದ ಅಂಶ ಉಪ್ಪುನ ಉಂದೇನ್ ಪೂರ ಪರ್ಪತುಲಿ ಆತ್ ನಮಕ್ ತಂಪು ಜೀವೋಗು. ಇಜ ಗಾಲಿ ಮೇಲೆ ಎಲ್ಲ ಕಪ್ಪು. ಏಸು ಇಂಚ ಒಂಜಿ ಇಂಚ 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 ಪಂಡ ಸರ್ತ ಬರ್ಪುಂಡು. ಚೂರು ಲೈಟ್ ವೇಸ್ಟ್. ಚೂರು ವೇಸ್ಟ್. ಬಚ್ಚನ್ಕಾಯಿ ಕಟ್ಟಿಂಗ್ ಇತ್ತಂಡ ಲೆಪ್ಪಲಿ, ಬರ್ಪೇರು, ಆರ್ಡರ್ ಕೊರ್ಲಿ, ಬರ್ಪೇರು. ನಾನು ಮಿಕ್ಸಿ. ಮಿಕ್ಸಿ ಮಾಡಿದೆ ಪಕ್ಕ. ಅವೆರ್ದು ನಮ್ಮ ಒಂದೊಂಚೂರು ಏಲಕ್ಕಿನ ಗುದ್ದೆರುಂಡು ತೋಡಿ. ಏಲಕ್ಕಿ ನೆಂಚ ಗುದ್ದು ಪನ್ನಡ, ಏಲಕ್ಕಿ ನೆಂಚ ಪಾಡ್ದು ಸುರುಕವೇನು ಗುದ್ದ ನೋಡು. ಬೊಕ್ಕ ಓಪನ್ ಮನ್ಪೊಡು. ಬಿತ್ತು ಬಿತ್ತು ಬರ್ಪುಂಡು ತೂಲೆ, ಬಿತ್ತು ಬಿತ್ತು ಬರ್ಪುಂಡು. ಅವೇನಿಂಚ ಪೇಪರ್ಗೆ ಪಾಡ್ದು ತುಲೆ ತುಲೆ ಇಂಚ ಪಾಡೊಂದು. ಬೊಕ್ಕ ಐಕ್ ಚೂರು ಸಕ್ಕರೆ ಪಾಡೊಡ್ಗೆ, ಚೂರು ಸಕ್ಕರೆ ಪಾಡ್ದು ಅವೇನು ಗುದ್ದೊಡ್ಗೆ ನಮ್ಮ. ಇಂಚ ಗುದ್ದುದು ಬೊಕ್ಕ ನಮ್ಮ ಮಿಕ್ಸಿ ಪಾಡು. ಕಮ್ಮೇನಾಗ ಬೋಡ ಇತ್ತೆ ನಾನು ಪಾಡ್ಲಿ. ಜ್ಯೂಸ್ ಹಾಕಿ ಬಚ್ಚಂಗ ಏತ್ ಬಡಾತು ಐಕ್ ಪಾಡು, ಇಂಚ ಪಾಡು, ಏತ್ ಬಡಾತು ಪಾಡ. ಫುಲ್ ಆಯ್ಕ ಪಾಡು. ಸುರುಕು ಖಾಲಿ ಬಚ್ಚನ್ಕಾಯಿ ತಿರ್ಗ ಹೊಡತೆ. ಅವು ಜ್ಯೂಸರ್ ಸಿಕ್ಕು ನಮಕ್ ಮಿಕ್ಸಿಡ್. ಮಿಕ್ಸಿ ಬರ್ಪುಂಡು ಜ್ಯೂಸರ್. ಐಟ್ ಸ್ಟೈನರ್ದ ಲಕ್ಕ ಉಲ ಉಪ್ಪುಂಟು, ಅರ್ಪೆದ ಲಕ್ಕ ಒಂಜಿ ಐಟ್ ಉಪ್ಪು. ತುಲಿ, ಒಂಜಿ ಸುತ್ತು ತಿರ್ಗೈ ಬೊಕ್ಕ ಪೇರ್ ಮಾಡೋಡ. ಒಂದು ಇರೋ ಬರ್ಪುಂಡು ದಾಡಿ ಬೊಕ್ಕ ಪೇರು. ಹಾಂ. ನೀರ್ನ ಪಾಡು, ನೀರು ಬೋಡ, ನೀರು ಪಾಡು. ಹಾಂ, ತುಲೆ ಇತ್ತೆ ಜ್ಯೂಸ್ ಅವನುಂಡತೆ. ಏಲಕ್ಕಿದ್ದ ಪೊಡಿ ಅದ ಬಾಡ್ರಿ. ಇದು ಬರ್ಪುಂಡು ನೀರು ಅವ ಏಲಕ್ಕಿ ಪಾಡು. ಹಾಂ, ನಾನು ಒರಿ ದಿನ ಕೂಡ ಬಚ್ಚನ್ಕಾಯಿನ ಪಾಡೋಡು. ಅವು ಜ್ಯೂಸ್ ಅಡ್ಡ ಲಾಯ್ಕ್ ಹಾಪುಡು. ಏಲಕ್ಕಿ, ಏಲಕ್ಕಿ ಪಾಡಲಿ ಇಂಚ. ಇಂಚ ಸಕ್ಕರೆ ಪಾಡಲಿ ಬೋಡ ಹೆಚ್ಚು ಬಚ್ಚಿ ಒಂದು ಚಮಚ ಪೇರು ಪಾಡಲಿ. Milk shake ready. ಹಾಂ, ಮತ್ತೆ ನಮ್ಮ ಮಿಲ್ಕ್ ಶೇಕ್ ರೆಡಿ ಆವೊಂದುಂಡು. ತೂಕ ಎಂಚ ಆಪುನಂದು. ಹಾಂ, ಫುಲ್ ಆನದೆ. ನಿಗಲಿ ಜಾಸ್ತಿ ದಪ್ಪ ಪೋಡ, ಜಾಸ್ತಿ ಪೇರ್ ಪಾಡ್ಲಿ. ಅಡೆ ಹ್ಮ್. Ready to drink glass. ಇತ್ತೆ ತಯಾರಾತು ನಿಂಕಲ್ನ ವಾಟರ್ ಮೆಲನ್ ಮಿಲ್ಕ್ ಶೇಕ್, ಬಚ್ಚನ್ಕಾಯ್ದ ಮಿಲ್ಕ್ ಶೇಕ್. ತುಲಿ ಕಲರ್ಫುಲ್ ಆದ್ ತೋಜೊಂದುಂಡು. ಇತ್ತೆ ಪಾಡ್ವೇರು ಗ್ಲಾಸ್ಗ್. ಐಸ್ ಇತ್ತುಂಡ ಐಸ್ ಪಾಡು ನೋಡು. ಇತ್ತೆ ಮೂಲ ಐಸ್ ಕ್ಯೂಬ್ ಉಂಟುಲೆ, ಯಾನ್ ಪೂರೇಕಲ ರೆಡ್ ರೆಡ್ ಐಸ್ ಕ್ಯೂಬ್ ಪಾಡುವೆ. ತುಲೆ, ಗಲಿಗೆ ಐಸ್ ಕ್ಯೂಬ್ ಪಾಡೊನ್ನೆ, ಎಡ್ಡೆ ತಂಪಾಪುಂಡು. ಮಧ್ಯಾಹ್ನ ಒಳಗೆ ಬಾರಿಸಿ ಹೋಗುದ. ಬಾರಿ ಶೋಕುದ ಮಿಲ್ಕ್ ಶೇಕ್. ಬಿನ್ನಿರೇರ್ಲ ಪೂರ ಬತ್ತೆರಡ ಮಲ್ತು ಕೊರ್ಲಿ. Milk shake. ಗ್ಲಾಸ್ ಆಣಿತ್ತೆ. ತಿನ್ನೆ. ನನ್ನ ಬೊಡ್ಡ ಅಲ್ಪ ಬಚ್ಚನ್ಕಾಯಿ ಒರಿದುಂಡು, ನನ್ನವರ ಪಾಡಿಂಡ ನಿಗಲಿಗ್ ಏತುಲ ಮಲ್ಪೊಲಿ. ಅಂದು ಒಂಜಿ ಬಚ್ಚನ್ಕಾಯಿಡ್. ಒಂಜಿ 10 ಗ್ಲಾಸ್ ಆವು. ಹಾ, 10 ಗ್ಲಾಸ್ ಆಪುಂಡು, ಆರಾಮ್ಸೆ ಆಪುಂಡು 10 ಗ್ಲಾಸ್. ಇತ್ತೆ ತೂಕ ನಮ್ಮ ರುಚಿ ತೂಕ ಎಂಚಾತ ನಂದು. ಇತ್ತೆ ತುಲೆ, 5 ಗ್ಲಾಸ್ ತುಲೆ. ನನ್ನಲ ಒರಿದಿನ ಬಚ್ಚನ್ಕಾಯಿ ಎಂಕಲ ದೀಯ ಫ್ರಿಜ್ಡ್. ನಿಗಲಿಗೆ ಒಂಜಿ ಏಳೆಡ್ಮ ಗ್ಲಾಸ್ ಆರಾಮ್ಸೆ ಬಚ್ಚನ್ಕಾಯಿ ಜ್ಯೂಸ್ ಸಿಕ್ಕು ನಿಗಲಿಗೆ. ಅವು ಎಂಕಲ್ ಮಿಲ್ಕ್ ಶೇಕ್ ಮಲ್ಪೆರೆ ಪೋದು, ಅವು ಬಚ್ಚನ್ಕಾಯಿ ಖಾಲಿ ಫ್ರೆಶ್ ಜ್ಯೂಸ್ ಮಲ್ಪೊಡು, ನಿಗಲಿಗೆ ಮಸ್ತ್ ಸಿಕ್ಕೊಂಡು. ಇತ್ತೆ ತೂಕ ಎಂಚಾತ ನಂದು ಟೇಸ್ಟ್ ತೂಕ. ವೇದ ಒಂದೇಕು ಪೂರ ಮೊಗಲ್ ರೆಡಿ ಇಲ್ಲ. ಬಲ ಬಲ ಬಲ. ಉಂಡು 5 ಗ್ಲಾಸ್. ಎಂಕಲೆ ಹೊಸ ತಂಜಿ ಗೆಸ್ಟ್ ಉಲ್ಲೇರು, ಎನ್ನ ಗಂಡನಿನ ಮೆಗ್ದಿನ ಮಗಲ್. ಇತ್ತೆ ಪನೋಡು ಎಂಚಾತ ನಂದು. ಎಡೆ ಆತನ ಹಂಗೆ. ಗ್ಲಾಸ್. ಅಮ್ಮ. ಎಂಚಾತು? ಎಡ್ಡೆ ಆತಂದ. ಕುಡೊಂತ ಚೀಪೆ ಆತು ಓಡು, ಸಕ್ಕರೆ ಬಾರ್ದು ಓಡತ ಅಣ್ಣ ಮಲ್ಲೆಜ್ಜಿ. ಹೆಲ್ತ್ ಗೆಡ್ಡೆ ಎತ್ತು ಲೈಕ್ ಆತನ್. ಅಂಡ ಬಚ್ಚನ್ಕಾಯಿ ಮಿಲ್ಕ್ ಶೇಕರ್ದು ಬಚ್ಚನ್ಕಾಯಿ ಫ್ರೆಶ್ ಜ್ಯೂಸ್ ಎಡ್ಡೆ. ಹಾಂ ಎಡ್ಡೆ ಪುಣ್ಯ ಪರ್ರೆ ಆತಾ. ಕೋಲ್ಡ್ ಸಿಕ್ಕೊಡು ಬಚ್ಚನ್ಕಾಯಿ ಜ್ಯೂಸ್ ಮಲ್ತದ್ದು ಫ್ರಿಜ್ ಹಿಡ್ದು ಬೊಕ್ಕ ಬರೋಡು ಕುಡಲ್ಲ ಆಯ್ಕಪ್ಪಣ. ಮ್ಯಾಚಿಂಗ್ ಕಲರ್. ಲಾಯಕ್ ಆತನ. ಒಂದು ದಿವಸ ಹೆಂಗಂದ್ರೆ ವಿಡಿಯೋಗ್ರಾಫರ್ ಕಾತೋದಿಲ್ಲ ರೀತೆ ವಿಡಿಯೋಗ್ರಾಫರ್ ಲೊಂಜಿ ಪಲ ಪರ್ಲ ಯಾನ್ ನಿನ್ನ ವಿಡಿಯೋ ಅಲ್ವ ಬಲ ಕುಡುವಂತೆ ಐಸ್ ಪಾಡೊಂದು ಪರ್ಪಿನ್ಗೆ. ಆ ಎಂಚಾತನ್ ಪ ನೋಡು, ಎಂಚಾತನ್? ಸೂಪರಾ? ಮಿಲ್ಕ್ ಶೇಕ್ ಎಡ್ಡೆನಾ ಅಥವಾ ಫ್ರೆಶ್ ಜ್ಯೂಸ್ ಎಡ್ಡೆನಾ? ಆ. ಇತ್ತೆ ತುಯ್ಯರು ನಮ್ಮ ಬಚ್ಚನ್ಕಾಯ್ದ ಮಿಲ್ಕ್ ಶೇಕ್ ಎಂಚ ಮಲ್ಪುನು ಪನ್ಪಿನ ಒಂಜಿ ವಿಡಿಯೋ ತುಯ್ಯರು. ಮಸ್ತ್ ಸುಲಭ. ಜಾಸ್ತಿ ದಾಲ ನಿಗಲಿಗೆ ಐಟಮ್ ಇಜ್ಜಿ. ಆಂಡಲ ಆಯ್ನಾತ್ ನಮ್ಮ ಫ್ರೂಟ್ಸುನು ಇಂಚ ಜ್ಯೂಸ್ ಮಲ್ಪಂದ ಇಂಚನೆ ತಿನ್ನೋಡ್ಗೆ ಐತ ಸತ್ವ ನಮಕ್ ಆರೋಗ್ಯಕ್ಕೆ ಎಡ್ಡೆ ಅಂದ್ ಪನ್ಪೇರು. ಜ್ಯೂಸ್ ಮಲ್ತದ ನಿಗಲ್ ಬಿನ್ನೇರು ಮತ್ತೆ ಬತ್ತನ ಇಂಚ ಇಂಚ ಬರೋ ಮಿಲ್ಕ್ ಶೇಕ್ ಮಲ್ತ್ ಆಗಲಿ ಖುಷಿ ಆಪುಡು. ಈ ಒಂಜಿ ರೆಸಿಪಿ ನಿಗಲಿಗೆ ಇಷ್ಟ ಆತನಂದೇನೊಂದಿಲ್ಲ. ನನ್ನ ಒಂಜಾತ್ ಎಡ್ಡೆಡ್ಡೆ ರೆಸಿಪಿ ದೊಟ್ಟುಗು ಯಾನ್ ನಿಕ್ಲನ್ನು ದುಂಬತ್ತ ಬರ್ಪೆ. ಅದ ಮುಟ್ಟ ಎನ್ನ ಚಾನೆಲ್ ಅಂತೂ ಒಂದು play. This is Priyanka Santosh signing off. ಮಾತೆರೆಗ್ಲ bye bye.